ಹುಷಾರಿಲ್ಲ ಅಕ್ಕ ಹಿಂದೆ ನೀರು ಬೊಕ್ಕ ಇಲ್ಲಡ್ ಪೂರ ಸೌಖ್ಯನೇ ಇಲ್ಲಡ್ ಪೂರ ಸೌಖ್ಯ ಮೂಲೆಂಚಲ್ಲ ಸೌಖ್ಯ ಬಲೆ ಉಲೇ ಪೋಯಿ ಚಾಪರ್ಕ ಬೇರೆ ಪಪ್ಪೇರ ನಿಗಲ್ ಗೊಬ್ಬು ಎಂಚಿನ ಮತ್ತು ಗೊಬ್ಬು ನಿಗುಲಿ ಲಗೋರಿ ಕಣ್ಣ ಮುಚ್ಚಾಲಿ ನಿಗುಲ್ ಗೊಬ್ಬರೆ ಎಂಕಲ್ ಮೊಬೈಲ್ ಗೊಬ್ಬು ಪಬ್ಜಿ ಕ್ಯಾಂಡಿ ಕ್ರಶ್ ಗೊಬ್ಬು ವಿಡಿಯೋ ಗೇಮ್ ಮತ್ತು ಗೊಬ್ಬು ಹಾ ಅಪ್ಪಣ್ಣ ನಮ್ಮ ಲಗೋರಿ ಗೊಬ್ಬುಗನ ಮಸ್ತ್ ಲಾಯ್ಕ್ ಹಾಕು ಹಾ ಲಗೋರಿ ಬಕ್ಕ ಗೊಬ್ಬು ಅಷ್ಟು ಚಾಪಾಡಿ
ಪರಮೇಶ್ವರಿ. ಮಾಯೋ ದೃಷ್ಟಿದ ಇರೆನಾನಲಿಕೆ ಗಗ್ಗರದ ಜನದ ಅಪ್ಪರಡು ಸುಳ್ಳು ಕಪಟಲು ಮಾಜುನ ತೆಲಿಕೆ ಇರೆನೆ ಮದ ಆಸನಗರಡು ಕೀರು ಕೊರ್ನ ನುಡಿಟ್ಟು ಆ ಪಾನ ದೇವರೆಗೆ ಅಪ್ಪನಿಗೆ ಈರು ನಡೆದು ಕಡಟ್ಟು ಆ ಸತ್ಯ ಧರ್ಮದ ಕಮ್ಮೆನಗೆ ನಲಿಕೆ ನಲಿಕೆ ಇರೆ ನಲಿಕೆ ನಲಿಕೆ ಧರ್ಮ ಉಂಟಿ ಮಣ್ಣಿದ ನಿಲಿಕೆ ನಲಿಕೆ ನಲಿಕೆ ಇರೆ ನಲಿಕೆ ನಲಿಕೆ ಧರ್ಮ ಉಂಟಿ ಮಣ್ಣಿದ ನಿಲಿಕೆ ನಲಿಕೆ ನಲಿಕೆ ಇರೆ ನಲಿಕೆ ನಲಿಕೆ ಧರ್ಮ ಉಂಟಿ ಮಣ್ಣಿದ ನಿಲಿಕೆ. ಭಕ್ತ್ಯಾನುಸಾರ ಭಕ್ತನ ಗಂಡ ಪರಿಮಾಣ ಕೊಟ್ಟೊಳಗೆ ಭಕ್ತನ ದೋಷ ದೂರ ಮಾಡಿ ಬರ್ತಾ ದೋಷ ತಲೆ ತುಳು ನಾಡೋರ್ನ ಕಾರ್ಮಿಕನು ಮರೆಯೊಂದಿಪ್ಪುನ ಮಾಯದ ವರ್ತೇಶ್ವರಿ ಇದನ್ನು ಕಾರ್ಮಿಕದ ಶಕ್ತಿದ ಎದುರುವ ದುಷ್ಟಶಕ್ತಿಗಳ ಎದುರು ಹೆಜ್ಜಿ ಕಷ್ಟಡು ಇದನ್ನು ನೆನೆತಿನ ಭಕ್ತರಿని ಯಾಪಲ ಕೈಬುಡಂದೆ ಕಾಪುನ ಮಾಯದ ಶಕ್ತಿ ಅಪ್ಪ ವರ್ತೇಶ್ವರಿ. ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಪ್ಪರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಕಾರ ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಪ್ಪರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ